Guys, good morning ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ನಮ್ಮ ಅಂತೂ ಸೌಖ್ಯ. ಅಂಡ್ ಇನಿ ನಮ್ಮ ಸೆಕೆಂಡ್ ಡೇ ಗೋವಾಡ್. ಕೋಡೆ ನಮ್ಮ ಗೋವಾಗ್ ಬೈದ. ಆಲ್ರೆಡಿ ಒಂಜಿ ವ್ಲಾಗ್ ಪಾಡ್ದೆ ಯಾನ್. ಕೋಡೆ ನಮ್ಮ ಗೋವಾಗ್ ಬೈದಿನ ವ್ಲಾಗ್ ಯಾನ್ ಪಾಡ್ದೆ. ಸೊ ತೂದಿಜ್ಜಾರಂಡ ಅವರ ಪೋದು ತೂಲೆ, ಚೆಕ್ ಮಲ್ಪ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಾರಂಡ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗೈಸ್. ಅಂಡ್ ಮುಲ್ತ ವೆದರ್ ಉಂಡತಿ ಗೋವಾದ, ಸೂಪರ್. ಪಂಡ ಈ ಟೈಮ್ಡ್ ಬರೋಡ ಅಂದ್ ಡೌಟು. ಇಂಕ್ಲು ಒಂದು ಜಾನ್ವರಿ ಅತಿ, ಜಾನ್ವರಿ, ಡಿಸೆಂಬರ್ ಅಂಚ ಫೆಬ್ರವರಿ ಟೈಮ್ಡ್ ಬರೋಡು. ಗೋವಾದ ವೆದರ್ ಎಡ್ಡೊಪ್ಪುಡು ಅಂತ ಪನ್ಪೇರು. ಎಡ್ ಬೊಕ್ಕ ಶೆಕೆಟ್ ಮಸ್ತ್ ದೊಂಬುಪ್ಪುಡು ಪನ್ಪೇರು. ಶೆಕೆದ ಟೈಮ್ ನಮ್ಮ ಮೇ ಅಂಚ ಪುರ. ಬಟ್ ಒಂದು ಇನಿ ಇತ್ತ ವೆದರ್ ಉಂಡತಿ ಮುಲ್ತ ಸೂಪರ್. ಅಂಚನೆ ನಮ್ಮ ಉಪ್ಪುನ ರೆಸಾರ್ಟ್ ಉಂಡತಿ, ಮಸ್ತ್ ಶೋಕ್ ಉಂಡವೆ. ನಿಕ್ಲೆಗ್ ರೆಸಾರ್ಟ್ ದನೆ ಒಂಜಿ ವ್ಲಾಗ್ ಮಲ್ತ್ ಪಾಡುವೆ. ಕೋಡೆ ಇನ್ ತೊಷ್ಪದಲ್ಲಿತ್ತೇನೆ. ಬಟ್ ನಮ್ಮ ಬನ್ನಗನೆ ಆಲ್ಮೋಸ್ಟ್ ಒಂಜಿ 4 ಗಂಟೆ ಆತ, ನಾಲ್ಕನಂತೆ ಪೇಟೆ ಬನ್ನಗ 4 ಗಂಟೆ ಆತನ. ಐದು ಬೊಕ್ಕ ನಮ್ಮ ಅಪ್ಪರ ಪಕ್ಕ ಒಂಚೂರು ಫ್ರೆಶ್ ಅಪ್ ಪೂರ ಆದ್ ಒಂಜಿ ಕಲಂಗಟ್ ಪನ್ಪುನ ಬೀಚ್ ಉಂಡು ಮುಲ್ಪ ಕೈತಲ್ಡ್, ಅಡೆ ಪೋಯ. ಅಲ್ತಲೆನ್ ಆ ಕೋಡೆದ ವಿಡಿಯೋ ಪಾಡ್ದೇನು, ವಿಡಿಯೋಸ್ ಪೂರ ಪಾಡ್ದೆ ಆಯ್ತಾ. ಅವೆಲ್ಲ ಅವೆಲ್ಲ ಪಡದಾದ ಗೊತ್ತುಂಡೆ ನಮಕ್. ಲೈವ್ ತೂಯರ ಮಸ್ತ್ ಶೋಕ್ ಉಂಡವೆ. ಬಟ್ ವಿಡಿಯೋ ಕತ್ತಲೆ ಐತೆ, ಆತ ಕ್ಲಿಯರ್ ಬೈಜಿ. ಬಟ್ ಓಕೆ, ನಾವಿನ್ ಮಲ್ತ್ ಪಾಡ್ದೆ, ಚೆಕ್ ಮಲ್ಪ್ಲೆ ತೂದಿಜ್ಜಾರ್ನವರ. ಸೂಪರ್ಬ್ ಉಂಡು. ಇನಿಲ ಕೆಲವು ಪ್ಲೇಸ್ ಪೋಯರುಂಡು, ವಿಸಿಟ್ ಆಯರುಂಡು. ಪಂಡ ಮುಲ್ಪ ಈ ರೆಸಾರ್ಟ್ ಗುಂಡತೆ, ನಮ್ಮ ಉಪ್ಪುನ ರೆಸಾರ್ಟ್ಗ್ ಪೂರ ಕೈತಾಳ್ಡೆ ಉಂಡು. ಬಾಗ ಬೀಚ್ ಅವಾರ್ಡ್ ಪೂರ ಪೂರ ಕೈತಾಳ್ಡೆ ಬಂಡೆ. ಸೊ ಅಂಚಾದ್ ಒಂದು ನಮ್ಮ ನಮ್ಮಲ ಸೇಮ್. ಪಂಡ ಮೇರ ಬ್ರದರ್ ಉಲ್ಲೆರ್ ಆರ್ ಗುರುವಣ್ಣ. ಆರ್ ಆನ್ಲೈನ್ ಬರಪ ತೂದು ಪೂರ ಬುಕ್ ಮಲ್ದಿನತೆ. ಪ್ರೀ ಬುಕ್ಕಿಂಗ್ ಮಲ್ತಿಪ್ಪಡು, ವೆಹಿಕಲ್ ಆವಡ್ ಪೂರ ಬುಕ್ ಮಲ್ತಿದ್ ನಮ್ಮ ಗೋವಾಗ್ ಬೈದೀನಿ. ಬಟ್ ಗೋವಾದ ಸ್ಟೋರಿ ಬೋಡಿತನ ಏನಿತ ವಿಡಿಯೋಸ್ ಬೋಡಿತನ ಸಪ್ರೇಟ್ ಒಂಜಿ ಮಲ್ಪೆ. ಸೂಪರ್, ಮಸ್ತ್ ಶೋಕ್ ಉಂಡು. ಒಂಜಿ ಡ್ರೀಮ್ ಇತ್ತು ಗೋವಾಗ್ ಬರೋಡು, ಒಂದು ಕಂಪ್ಲೀಟ್ ಆದ್. ಅಂಡ್ ನಮ್ಮ ಬ್ರೇಕ್ಫಾಸ್ಟ್ ಪೂರ ಇತ್ತೆ ಜಸ್ಟ್ ಮುಗಿತಿನ ಹತ್ರ. ದೋಸಾ ಬೊಕ್ಕ ವಡ ಪೂರ ಇತ್ತುಂಡು. ಸೂಪರ್ ಉಂಡು. ಬ್ರೇಕ್ಫಾಸ್ಟ್ ಪೂರ ಪ್ರಾಬ್ಲಮ್ ಇಜ್ಜಿ, ಓಕೆ, ಎಡ್ಡೆ ಇತ್ತುಂಡು, ಸೂಪರ್. ಅಂಚನೆ ಎನ್ನ ಇನಿತ ಔಟ್ಫಿಟ್ ತೋಷ್ಪ ನಿಕ್ಲೆಗ್. ನಮ್ಮ ದನಿ ಇಲ್ಲೇರು ಮುಲ್ಪ. ಫಸ್ಟ್ ದನಿನ್ ತೋಷ್ಪ ವೆಂದಿ. ದನಿ ಪುಲ ಹೋದೇರು ಬನೀ ಪೂಜೆರ್ ದನಿ. ಹಲೋ. ಪಾತೆರ್ ಜೇರ್ ದನಿ, ಎಂಚಾಪುಂಡು? ಏನ್ ಔಟ್ಫಿಟ್ ಎಲ್ಲ ನನ್ನ ಶೋಕ್. ಎನ್ನ ಔಟ್ಫಿಟ್ ಬಾ ಎನ್ನ ಎಂಚಾಪುಂಡು? ಓ. ಎನನ್ ತೂಲೆ ಬನ್ನತ್ಯಾನ್ ಗೋವಾ ಎಂಚಾಪುಂಡು? ವೆದರ್ ಅಂತೂ ಬಾಲ್ಕನಿ ಹತ್ತಿರದಾದಂದು. ಸ್ವಿಮ್ಮಿಂಗ್ ಪೂಲ್ ಉಂಡು. ನಮ್ಮ ಅಂಚನೆ ರೂಮ್ ಉಂಡತಿ. ರೂಮ್ ಲೆಂಕ್ಲು ಏನಿದ್ಜಂಡಿ ಇತ್ತು. ಶೋಕ್ ಉಪ್ಪುಂಡು ರೂಮ್ ಉಂಡತೆಪ. ರೂಮ್. ಸೂಪರ್ ಉಂಡು ರೂಮ್. ಇಲ್ಲಿ ಅದು ಮಸ್ತ್ ಕ್ಯೂಟ್ ಅದೊಂದು. ಮುಲ್ಪ ತುಯ್ಯರ ನಮ್ಮ ಮಾರ್ನಿಂಗ್ ಲಕ್ಕಿ ಕೂಡ್ಲೆ ವ್ಯೂ ಪಾಯಿಂಟ್ ಪೂರ ತುಯ್ಯರ ಪೂರ ಶೋಕ್ ಉಂಡು. ಬಟ್ ಒಂಜಿ ಚಳಿ ಜಾಸ್ತಿ ಮುಲ್ಪ. ಚಳಿ, ಸೆಕೆಂಡ್ ಸೈ ಅಂಗಿಲ್ಲ ಜನಕ್ಕೆ. ಸೆಕೆಂಡ್ ಸೈಪ್ ಉಂಡು, ಚಳಿ ಉಂಡವೆ ಮಸ್ತ್ ಯಮ್ಮ. ಸೊ ಗೈಸ್, ಇನಿ ನಮ್ಮ ಪೋಪುನ ಪ್ಲೇಸ್ ಪೂರ ತೋಷ್ಪವೆ ಅದೇ. ನನ್ನಂದು ಕರೆಕ್ಟ್. ಪೋಪುನ ಪ್ಲೇಸ್ ಪೂರ ತೋಷ್ಪವೆ. ತೂಕ ದೂರ ಪೂರ ಪೋಪ ಅಂದ್ ಎಂಕ್ಲ ಗೊತ್ತುಜಿ ಕರೆಕ್ಟ್. ಮೇರೆ ಗೊತ್ತುಂಡೆ ಜ ಗೊತ್ತುಜಿ, ಗೊತ್ತುಂಡೆ ದೂರ ಪೂರ ಪ್ಲೇಸ್ ಪೋಂದುಲ್ಲ. ಬಾ ಬೈಯಾಗ ಬಾಗ ಬಾಗ ಬೀಚ್, ಬಾಗ ಬೈರಂಡು ಇತ್ತು. ಬೈಯಡು ಬಾಗ ಬೀಚ್. ಪ್ಲೇಸ್ ಇತ್ತ ಬೈರಂಡು ಓಡೇನು ಗೊತ್ತುಜಿ ಕರೆಕ್ಟ್. ಕರೆಕ್ಟ್ ಗೊತ್ತುಜಿ. ಫಸ್ಟ್ ಟೈಮ್ ಇದ್ದೀನಿ ಗೊತ್ತು ನಿಂಗೆ ಗೊತ್ತಿದೆ ಅಲ್ವಾ? S S S S, ಖುಷಿ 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 ಖುಷಿ. Second day. Second ಆಯ್ತಾನಿ. ಏನ್ ಇನಿ ಸೆಕೆಂಡ್ ಡೇ. ಕೋಡದ ವ್ಲಾಗ್ ದಾದೆ ಗೊತ್ತುಂಡು? ಆಕ್ಚುಲಿ ಯಾನು ಐಕ್ ವಾಯ್ಸ್ ಓವರ್ ಕೊಡ್ತೀನಿ. ಇದೇ ಪಂಡ ಬನ್ನಾಗ ನಮಕ್ ವ್ಲಾಗ್ ಮಲ್ತು ಒಂದು ಬರ್ರೆ ಆತಜಿ. ಬೊಕ್ಕ road two wheeler ಅಡಿತೀನತೆ. So ಬೈದಿನ place ತ ಪೂರ ಮಲ್ದ. ನಮ್ಮ ಪಾಪ ಮೇರೆ ಮೇರೆ ಪಿರೋಕುಲ್ಲದು ವ್ಲಾಗ್ ಪೂರ ಮಲ್ಪದೆ. ಪಾಪ ಮಲ್ದೇರ್ದೆ ಇದೇರು ವ್ಲಾಗ್ ವಿಡಿಯೋ ಪೂರ ನೆರ್ದು ನೆರ್ದಾನಲ್ಲ ದೇಯ್ತೇರ್. ದೇಯ್ದು ಎಲ್ಲ ಬರ್ಪುಂಡು next vlog. Already ಪಾಡ್ದೆ. ಪಾಡ್ದನ. ಆಲ್ರೆಡಿ ಪಾಡ್ದೆ. ಸೊ ಚೆಕ್ ಮಲ್ಪಲೆ. ಈರ್ ತೂತು ಜರ ಅಂದ ತೇಪಂಡ. ಯಾನ್ ತುಚ್ಚಿ ಯಾನ್ ಪಾಡ್ದು ಯಾನ್ ತುಪ್ಪೆ. ಸೊ ಅಂಚ ಓಕೆ ಗೈಸ್, ನನ್ನ ಪಿದಾಡ್ಗ ನಮ್ಮ ಪಿದಾಡ್ದು ತುಕ ಗೋವಾದ place. Back side. S, ಮುಲ್ಪದವರ ರೂಮುದ just ಒಂಜಿ ವ್ಯೂ ತೋಷ್ಪ. ಬೊಕ ಕರೆಕ್ಟ್ ರೂಮುದನೇ ಒಂಜಿ ವ್ಲಾಗ್ ಪಾಡುವೆ. ಬೊಕ್ಕ ನಮಕ್ ಗೋವಾಗ್ ಬರ್ರೆ ಏತ್ ಎಕ್ಸ್ಪೆನ್ಸ್ ಆಂಡ್, ರೂಮುಗೆ ಏತ್ ಆಂಡ್ ಪೂರ ನಿಕ್ಲೆಗ್ ಒಂಜಿ ಕರೆಕ್ಟ್ ವ್ಲಾಗ್ ಬೋಡಿತ್ತನ ಪಲ್ಲೆ. ಐತ ಬಗ್ಗೆ ಒಂಜಿ ವ್ಲಾಗ್ ಬೋಡಿತ್ತನ ಪಲ್ಲೆ. ಏನ್ ಅವ್ಲ ವ್ಲಾಗ್ ಮಂತ್ ಪಾಡುವೆ, ನಮಕ್ ಏತ್ ಎಕ್ಸ್ಪೆನ್ಸ್ ಆಂಡ್ ಗೋವಾಗ್ ಬರ್ರೆ ಅಂದ್. ಅತೆಪ ಎಂಗ್ ಗೊತ್ತುಜಿ ಏತ್ ಆಂಡ್ ಬಂದು. ಯಾನ್ ಪೂರ ಮೆರಡಕ್ಕೆ ಡೀಟೇಲ್ ಕೊರ್ಪೆ ಪೂರ ಬರೋದು. ಮೆರಡ ಕೇಂದ್ರ ಕೇಂದ್ರ ಪಾಡೋಡು ಪಂಡ ನಮ್ಮ ಕಾಸು ಕೊರಂಡಲ್ಲ. ನಮ್ಮತ್ತತಿ ಕೊರ್ಪುನು ಇಂದು ಇಂದು ನಮ್ಮತ್ತತಿ ಕೊರ್ಪುನು ಈ ಮೇಡ್ದತಿ. ನಮ್ಮ ಜಸ್ಟ್ ಬರ್ಪುನ್ ಗೆಸ್ಟ್ ಲಕ್ಕ. ಓಕೆ. ಓಕೆನಾ? Okay. Outfit, outfit ತೋಷ್ಪ outfit ನಮ್ಮ. Cheese. ಇನ್ನು ನಮ್ಮ ಇನಿತ ಔಟ್ಫಿಟ್ ಕೋಡದ ಔಟ್ಫಿಟ್ ನಿಕ್ಲೆ ತೋಷ್ಪ ರಾಯ್ ಜಿಂಕ್ಲಿಗ್ ಬಟ್ ಜಸ್ಟ್ ಒಂದು ನಮ್ಮ ಇನಿತ ಔಟ್ಫಿಟ್ ಎಂಚೊಂಡು ಒಂದು ಪಲ್ಲೆ ಗೈಸ್, ಓಕೆ? ಅಂದದ. ಎಸ್, ಅಂಡ್ ನನ್ನ ನಮ್ಮ ಗೋವಾಡ್ ತಿಕ್ ಮುಲ್ಪ ನಮ್ಮ ದೂರಪುರ ಪೋಪತುಲೆ ಅಲ್ಪ ತಿಕ್ಗ ಐದು ಮೇನ್ ಮುಲ್ಪದೊಂಜಿ ಜಸ್ಟ್ ಒಂಜಿ ಪಿದೈದ ವ್ಯೂ ಒಂದು ತೋಷ್ಪವೆ ತೂದ್ ಬಲೆ, ಓಕೆ? ಒಂದು ನಮ್ಮ ರೂಮ್ ದ ಬಾಲ್ಕನಿಡ್ ಉಂತುಂಡ ಅಂದೆ ಈತ ಶೋಕ್ ವ್ಯೂ ತೋಜುನ್. ಎದೂರುಡೆ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ರೂಮ್ ದ ದಾದೆಪ್ಪ. ಒಂಚೂರು ಫೋಟೋಸ್ ಪೂರ ದೆತ್ತ, ಒಂಚೂರು ಫೋಟೋಸ್ ಪೂರ ದೆತ್ತದು ಇತ್ತೆ ನಮ್ಮ ಪಿದ್ದಾಡ್ನಿ. ಕ್ಯಾಮರಾ ಪೂರ ಪತ್ತೊಂದು ನಮ್ಮ sir style ready ಆತೀರು. ನಮ್ಮ ನಮ್ಮ ಇನ್ನಿತ ಕ್ಯಾಮರಾ ಮ್ಯಾನರ್. ನಮ್ಮ ಟೂ ವೀಲರ್ ತೋರಿಸ್ಬೋದು, ನಮ್ಮ ಗಾಡಿ. ಗೈಸ್, ಈ ಪ್ಲೇಸ್ ಬನ್ನ ಒಂಚೂರು ಜಾಗ್ರತೆ ಅವಡವೆ. ದಾಯಪಂಡ ಮುಲ್ಪ ಮೊಕ್ಲೆಗ್ ಪಾರ್ಕಿಂಗ್ ಪೇ ಮಲ್ಪೆರುಂಡು. ಪಾರ್ಕಿಂಗ್ ಪೇಕ್ ನಮ್ಮ ಸ್ಕ್ಯಾನ್ ಪೂರ ಆಪುಜ್ಗೆ ಮೊಕ್ಲೆಗ್ ಕ್ಯಾಶ್ ಕೊರೊಡುಗೆ. ಕ್ಯಾಶ್ ಇಜ್ಜಿಡ ನಮಕ್ ಪಾರ್ಕಿಂಗ್ ಮನ್ಪೆರ್ಲ ಬುಡ್ಪುಜೆರು. ಬಂಗ ಪಂಡ ಮುಲ್ಪ ಇಂದೆ. ಓ ಪ್ಲೇಸ್ ಉಂದು ನಿಕ್ಲೆಗ್ ಪನ್ಪೆ, ಓಕೆ? ಬಟ್ ನಮ್ಮ ಅಂಗಡಿಗೆ ಪೋದು ಸ್ಕ್ಯಾನ್ ಮನ್ಪದ್ದು, ಅಂಗಡಿ ಪೋದು ಸ್ಕ್ಯಾನ್ ಮಲ್ತದ್ದು ಅಕಲ್ಡ ಕ್ಯಾಶ್ ತೊಂಬತ್ತೀನಿ. ಅಕುಲ ಹಿಡ್ದು ಮಲ್ಲ ಚಾಲ ಅಕುಲ್ ನಮ್ಮಡ 100 ರುಪೀಸ್ಗು 120 ರುಪೀಸ್ ಸ್ಕ್ಯಾನ್ ಮಲ್ಪಾಯಿರ. ಅಕ್ಲೆಗೆ ಎಕ್ಸ್ಟ್ರಾ ಕೊರು 20 ರುಪೀಸ್. ಹಾಂ, ಮುಲ್ಪ ಪೂರೆಕ್ಲ ಕ್ಯಾಶೇ ಯೂಸ್ ಆವೆ. ನಿಕ್ಲ ಫೋನ್ ಪೇ ಪೂರ ಯೂಸ್ ಆಪುಜಿ. ಮುಲ್ಪ ಅಂಗಡಿ ಪೋದು ಕೇಂಡ ಅಕ್ಲು ಎಕ್ಸ್ಟ್ರಾ ಚಾರ್ಜ್ ಮಲ್ಪೆರ್. ಸೊ ಬೈದಿನ ಮೊಕ್ಲುಲ್ಲೆರತೆ, ವಿಸಿಟರ್ಸ್ ಉಲ್ಲೆರತೆ, ಅಕಲ್ಡ ಯಾಂದೆ ತೊನ್ನಿ ಯಾಂದೆ ತೊನ್ನಿ ವಿಸಿಟರ್ ದಾದ ಗೊಜ್ಜಿ, ಅಕುಲು ಸ್ಟಾಫ್ ದಾದನ ಗೊತ್ತುಜಿ. ಬಟ್ ಅರಡದೆ ತೊಂಡೆ ಅಕ್ಷಯ್ ಕುಮಾರ್ ಪಂದ್ ಪಾಪ ಕೊರಿಯರ್ ಆರ್ಲ ಅಂಗಡಿ ಕೇನ್ಲೆ ಬಂಡೇರು ಅಂಗಡಿ ಕೊಡ್ಜೆರ್. 500 ರುಪೀಸ್ ಪುಣ್ಯೋಗೆ ಏನಾರಡ ತೊಂಡೆ ಬಚ್ಚವು. ಪ್ಲೇಸ್ ತೋಷ್ಪವೆ ಒಂದು ಒಲ್ಪ ಪನ್ ಪನ್ ನಿಕ್ಲೆ. ಇಂಕ್ ಆ್ಯಕ್ಚುಲಿ ಎಕ್ಸಾಕ್ಟ್ ಅದು ಗೊತ್ತು ಗೊತ್ತಿದ್ದು ಪ್ಲೇಸ್ ಉಡೆ ಬೈದ ಪಂದ್ ಏನ್ ಕೇನ್ ಪನ್ ನಿಕ್ಲೆ. ಓಡೆ ಮುಟ್ಟ ಪಂಡ ಮುಲ್ಪ ಅಂಗಡಿ ಪೂರ ನಿಕ್ಲೆಗ್ ಸ್ಕ್ಯಾನರ್ ಯೂಸ್ ಆಪುಂಡು. ಪಾರ್ಕಿಂಗ್ ದ ಪ್ಲೇಸ್ ಇಡ್ಲ ಬೊಕ ಅಲ್ಪ ಉಲೈ ಪೋಪುನ ಅಲ್ಪಲ ಸ್ಕ್ಯಾನರ್ ಯೂಸ್ ಇಜ್ಜಿಗೆ. ಬೊಕ ಅಂಗಡಿ ಪೂರ ಉಂಡು ಅಂಗಡಿ. ನಮ್ಮ ಬೈದಿನಿ ಆ ಗೋಡಾ ಪೋರ್ಟ್ಗು. ಮುಲ್ಪ ಆತೆಕ್ಲ ಕಾಸ್ಟ್ಲಿ. 10 ರೂಪಾಯಿದ ಮಾರಿ ಬಿಸ್ಕೆಟ್ಗೆ 20 ರೂಪಾಯಿ, 20 ರೂಪಾಯಿದ ನೀರಿಗೆ 30 ರೂಪಾಯಿ. ಪೂರೆಕ್ಲ ಕಾಸ್ಟ್ಲಿ. ಮುಲ್ಪ ಬನ್ನ ಎರೆಗಾಣ ಬರ್ರೆ ತಂಡ ಮುಲ್ಪ ಬನ್ನಾಗ ಒಂಚೂರು ಜಾಗ್ರತೆ, ಕ್ಯಾಶ್ ಪತ್ತೊಂದೇ ಬಲೆ. ವಿದೌಟ್ ಕ್ಯಾಶ್ ಅಂತೂ ಬರೋಚ್ಚು ಮುಲ್ಪ. एक, दो, तीन, चार. ನಿಕ್ಲೆಗೆ ಗುರುವಣ್ಣ ಬೊಕ ಅಶ್ಮಿತಾ ಅಂತ ತೋಷ್ಪದಿ ಜನ ತೆಂದಿ ಮುಲ್ಪ. ಅಶ್ಮಿತಾ, ಗುರುವಣ್ಣ, ಬಾಬು. ಹಾಯ್ ಬನ್ನಿ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಹಾಯ್ ಪಲ್ಲೆರಯ್ಯು. ನೋ, ಒಂದು ಸೇಮ್ ನಮ್ಮ ಬೇಕಲ್ ಪೋಟ್ ಉಂಡತಿ, ಬೇಕಲ್ ಪೋಟ್ ಲಕನೆ ಉಂಡು ಅಂತೆ ತುಯ್ಯರ. ಅಂಡ ಕಟ್ ಪೀಸ್, ಕಟ್ ಪೀಸ್ ಉಂದು. ಹಲೋ. ಮುಲ್ಪ ಮಾತ್ರ ಮಸ್ತ್ ಜನ ಫೋಟೋಸ್ ಪೂರ ದೆಪ್ಪುವೆರ್. ಇಂಚ ಉಂಡು. ಗಜ್ಬಿಜಿ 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 ಉಂಡು ಮುಲ್ಪ. Guys, same as Bekal ಪೋಟೆನ ಮಾಂಡ ಒಂಚೂರು ಚೇಂಜಸ್ ಉಂಡು ಆತೆ. ನಾನು ಅಲ್ಪ ತೀರ್ಥ ತೊಂಡ ಬೀಚ್ ಉಂಡು ತೂಕ ಪೋಯಿನಮ್ಮ. ಪಿಜಿನ್ ಪೋಯಿಲಕ ಗೈಸ್ ಮುಲ್ಪ ಚೌದುಪುರ ಆಂಡ ಪ್ಲೇಸ್ ನನ ತೂವೊಡು ದೂರ ಅಂದ ಆಂಡ ಲಂಚ್ ಮಲ್ತುದು ಕುಡೊಂಜಿ ಪ್ಲೇಸ್ ಪೋಪುನು ಅತ್ತಂಡ ರೂಮುಕೊಂದು ಲಂಚ್ ಮಲ್ಪುನು ಅಂಚ ತೂವೊಡು ದಾದಾನ್. ತೂಯರ ಪಂಡ ಗೋಡ ಮಲ್ಪ ಮಸ್ತ್ ಪ್ಲೇಸ್ ಉಂಡವೆ ಬಟ್ ಟೈಮ್ ಯಾವುಜಿ ತಿರ್ಗ್ಯರೆ ಆತೆ. ಗೈಸ್ ನಮ್ಮ ಮಧ್ಯಾಹ್ನ ಲಂಚ್ ಗಿಡ ಬತ್ತ ನಮ್ಮ ತೂಡು ಮುಲ್ತ ಫುಡ್ ಎಂಚುಂಡು. ದೊಡಪಲ ಮಗೆಲ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೇರು ರೈಯು ಮೆನು ಗೈಸ್ ಮುಲ್ಪ ಬಾಟಲ್ ತುಲೆ ಏತೆ ಶೋಕುದ ಉಂಡು ಡ್ರಿಂಕ್ಸ್ ಪೂರ ತುಲೆ. ವಾ ವಾ ಟೈಪ್ದ ಡ್ರಿಂಕ್ಸ್ ಉಂಡು ಮುಲ್ತು. ಇತ್ತೆ ನಮ್ಮ ರೂಮ್ ಬತ್ತು ರೀಚ್ ಆಯ ರೂಮ್ ಬತ್ತು ಒಂಚೂರು ಲಂಚ್ ಮಲ್ತು ಪೋಯಿಂದು ಪಾರ್ಸೆಲ್ ತಗೊಂಬೈದತೆ ಬೊಕ್ಕ ಬತ್ತದ ಒಂಚೂರು ಫ್ರೆಶ್ ಆಯಿನಿ ಗೈಸ್ ಪಂಡ ಫೇಸ್ ಪೂರ ವಾಶ್ ಮಲ್ತಿನಿ ಫುಲ್ ರೆಡ್ ರೆಡ್ ಆದಿತ್ತಲ್ಲ ಟೂ ವೀಲರ್ ಪೋಯಿನತೆ ಫುಲ್ ಒಂದೇ ಮುಲ್ಪ ಕಣ್ಣು ಪೂರ ಕೆಂಪು ಕೆಂಪಾಂಡು. ಸೊ ಇತ್ತೆ ಶರುದಾದ ಮಂತೊಂದು ಗೊತ್ತುಂಡೆ ಯಾನ್ ವ್ಲಾಗ್ ದೀತೆ ಮುಲ್ಪ ಎನ್ನ ಸೊ ಅವೆಂತೂ ಒಂದುಲ್ಲೆ ಉಂದು ಎಂಕ್ಲ ಓಲ್ಡ್ ವ್ಲಾಗ್ ಅವೆ ಎಂಕುಲೆ ಯಾನ್ ಶರು ಬೊಕ್ಕ ಗುರುವಣ್ಣ ಬೊಕ್ಕ ಅಶ್ಮಿ ಎಂಕುಲು ಈತ್ ಜನ ರೆಸಾರ್ಟ್ ಪೋದಿತ್ತ ಅವೇ ವ್ಲಾಗ್ ಕೊಲೊಂದಿತ್ತೆ ರೀತು ಒಂದುಲ್ಲ ಅದೇ ಅದೇ 2 ಇಯರ್ಸ್ ಆಂಡ್ ಈ ಪ್ಲೇಸ್ಗೆ ಪೋದ್ ನಾವು ಒಟ್ಟಿಗೆ ಗೊತ್ತುಂಡೆ I T almost ಪಾಪ ಒಲ್ಲೆಗೆ ವ್ಲಾಗ್ಡ್ ಇತ್ತೆ ಜೋರ್ಲೆಗೆ ಇತ್ತೆ ಕಲ್ಕುವೆಗೆ ಅಂದೆ ಎಂಜೆ ರಿಯಲ್ I T ಜಿಂಡಲ ಎಂಕೆ ತೂದು ನಾಚಿಗೆ ಒಂದುಂಡು ಕುಯ್ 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 ಮಾತಿರೊಂದಿಲ್ಲ ಅದೇಪ ಸ್ಟಾರ್ಟಿಂಗ್ ಆತ ಪಾಪದ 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 ನಾನು ಪಾಪ ಇತ್ತೆ ಅದೇ ഞಕ್ ഞക്ക് ഞೈ ಈರು ഞಕ್ ತುಲೆ ತುಲೆ ಜೋರ ತುಲೆ. ಗೊತ್ತಾಗ್ತದೆ ರಿಯಾಲಿಟಿ. ನಕ್ಕು ನಕ್ ನಕ್ ನಕ್ಕುನ ಈರು. ಓಕೆ, ನಮ್ಮ ಪೋಯ ಉಂಕನಾ? ಮನಸ್ಸು ಬೈದು ನಾವು ಪಡಿಸಿ. ಓಕೆ ಗೈಸ್, ನಮ್ಮನ್ನ ಒನಸ್ ಮನ್ಪು. ಗೈಸ್, ಇತ್ತೆ ಕುಡೊಂಜಿ ಕಡೆ ಪೋಂದುಲ್ಲ ಬೀಚಿಗೆ. ಸೊ ಲಂಚ್ ಪೂರ ಆಂಡ್ ಎಂಕಲ. ಇತ್ತದ ಔಟ್ಫಿಟ್ ಉಲ್ಲ ಎಂಕಲ, ಇಂಚ ಉಂಡು. ಅಲ್ಲಿ ಬಿರಬಿ ಬಲಿಪ ಯಾನ್ skirt and top ಮೇರ್ನ 3/4 and full and black ಇಂಚೊಂಡು ಪಲ್ಲೆ. ಇಂದು ಔಟ್ಫಿಟ್ ಇಂಚೊಂಡು, ಯಾಕಂದ್ರೆ ಇಂಚೊಂಡು ಪಲ್ಲೆ. ಓಕೆ ಓಕೆ, ನಮ್ಮ ಪೋಯಿ ನಮ್ಮ ತಿಕ್ಕ ಆಲ್ರೆಡಿ ಟೈಮ್ ಆಡ ಐಕ್. ಗೈಸ್, ನಮಿತ್ತೆ ಬತ್ತೀನಿ ಬಾಗಾ ಬೀಚಿಗೆ. ಒಂದು ನಮ್ಮ ರೆಸಾರ್ಟ್ ಹೊಡ್ದು ಮಸ್ತ್ ಕೈತಲಿ ಬೀಚ್ ನಮ್ಮ ರೆಸಾರ್ಟ್ಗೆ. ಶರು ಪಿರೌಡ್ ಬರೋಂದಿಲ್ಲೇರು ಬೊಡ ಬೊಡ್ಚ ಮುನ್ಪೊಂಡತಿ ಡ್ರೆಸ್ ಪೂರ ದೆಪ್ಪರೆ. ಈ ಇಡೆ ಬರೋಡು ಗೋವಾಗ್ ಶೋಕ್ ಶೋಕುದುಂಡು ಮಾತ್ರ. ಶಾರ್ಟ್ ಡ್ರೆಸ್, ನಮ್ಮ ಸಲ್ವಾರು ಸಾರಿ ಪೂರ ಮುಲ್ಪ ತೂಯರ್ನೆ ತಿಕ್ಕುಂಚಿ ಕಣ್ಣಿಗೆ. ಶಾರ್ಟ್ ಡ್ರೆಸ್ ಪೂರ ದೆಪ್ಪರೆ ಗೋವಾಗ್ ಬರೋಡು. ಅಲ್ಪ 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 shop, dress shop ಉಂಡು ತೋಜುಂಡಾ? বুঝে গেছি, কিছু বোঝেননি। আরে বিশ্বজিৎ দেখেছে, শুনুন, তার আগে আমরা ওই যে চড়ার বাহ। ওপারে চলে গেছি। ওগুলো বললাম, আবার আসবো, আবার ওই চড়ার- আমরা ওপারে। ಗೈಸ್, ಉಂದು ತೂಲೆ, ಅಲ್ಪ ಬೀಚ್ ಮುಲ್ಪ ಒಂಚೂರು ನೀರು ಬತ್ತದ್ದು ಕೆಸರು ಟೈಪ್ ಉಂಡು. ಎಂಚ ಗೊತ್ತುಂಡೆ ಅಂದೆ, ಮುಲ್ಪ ರೌಂಡ್ ಬೀಚ್, ಮುಲ್ಪ ನಡೂಟು ಒಂಚೂರು ಪೊಯ್ಯ ಉಂಡು ಕೂಡ, ಮುಲ್ಪ ಒಂತಂತೆ ನೀರುಂಡು. ಇಂಕ್ ಡೌಟ್ ಗೈಸ್, ಇಂಚ ಅತೆಪ ಇಂಚ ಅರ್ಧ ಭಾಗ ಅದುಂಡತೆ ಐಕೋಲ ಭಾಗ ಅಂತ ಪುದರ್ ದೀತಾರ ಬೀಚ್ ಗತೆ. ಬೀಚ್ ಮಾತ್ರ ಶೋಕುಂಡು ತೋಜುಂಡೆ. ಯಾನೀತ ಉಂತುದತ್ತೆ ಅಲ್ಪ ಪೊಯ್ಯ ಉಪ್ಪುನು ಬೊಕ ಸುತ್ತಲ ರೌಂಡ್ಗ್ ಬೀಚ್. ಅಲ್ಪ ನಮ್ಮ ಬರ್ಪದೆ ಅಲ್ಪರ್ದು ಚೂರು ನೀರು ಉಪ್ಪುನು, ಆ ನೀರನ್ನು ದಾಟೊಂದು ನಮ್ಮ ಬರೋಡು. ಶೋಕೊಂಡು ಬೀಚ್ ಮಾತ್ರ ಒಂದು. ಇಂದೆ ಅಲ್ಪ ನೀರು, ಸ್ವಲ್ಪ ಚೂರು ಚೂರು ನೀರುಂಡು, ಅವಳು ಮಸ್ತ್ ನೀರುಂಡು. ಅಲ್ಲಲ್ಪ ಪಿರೌಡ್ ಬಾಗ ಬೀಚ್. ಗೈಸ್, ಬಾಗ ಬೀಚ್ ಉಂಡತೆ, ಸೂಪರ್ಬ್ ಉಂಡು, ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ಉಂಡು. ಜನನಿ ತೋಷ್ಪ ಒಂದುಲ್ಲೆತ್ತಿ ಜನನಿ. ಇಷ್ಟ ಅಂಡೆ ಪಂದಿರೆ ಬೀಚ್? ಸೂಪರ್ ಅಣ್ಣ, ಕೋಡೆ ಜಾಸ್ತಿ ಇಷ್ಟ. ಅದೇ ಕೋಡೆ ಪೋತದೆ ನಮ್ಮ ಬೀಚ್. ಕೋಡೆ ಹೋದೆ ಪುದಿನಿ ಕೋಡೆನ ದೂರ ನಾ ಬೀಚ್ ಪೋದಿತ್ತ ಕುದರ್ ರಪಕಾಗ್ ಬರ್ಪುಜಿ ಎಂಕ್. ಆ ಬೀಚ್ ಹಿಡ್ದು ಈ ಬೀಚ್ ನಮಕ್ ಸೂಪರ್ಬ್ ಉಂಡು. ಬೊಕ ಎಕಡೊಂಜಿ ಪೋಟುಕ್ ಪೋಯತೆ ನಮ್ಮ. ಅವು ಸೀರಿಯಸ್ಲಿ ಎಂಕ್ ಇಷ್ಟ ದಾಯೆ ಪಂಡ ಅಲ್ಪ ಪೂರೆಕ್ಲ ಒಂಚೂರು ಅಡ್ಜಸ್ಟ್ಮೆಂಟ್ ಪಂದಿಜ್ಜಾವೆ ಅಕ್ಲ ಒಂಚೂರು. ಐಡ್ದು ನಮ್ಮ ಕುಡ್ಲ ಓಲಿ ಅದೇಪ. ಇಂದೇ ಅಲ್ಪ ಮಿತ್ತಡು ಪ್ಯಾರಾಚೂಟ್ ತೋಜುಂಡೆ ನಮಕ್. ಮುಲ್ಪನೆ ಪೋತೋಲಿಪ್ಪ ಪೋಯಾ. ಇದು ಒಂಜನು ನೂರು ತಿರ್ಗೆ. ಅದೇ ತಿರ್ಗೆ ರೆಡ್ ಉಂಡು. ಬೊಕ್ಕ ಪ್ಲೇಸ್ ಜನ ಉಲ್ಲೇರಿ, ಮಸ್ತ್ ಜನ ಉಲ್ಲೇರಿ. ಪೂರ ಟೂರಿಸ್ಟ್ ನಕುಲ್ಲೆ. ನಮನೆ ಪಿದಾಡುಜ ಇಲ್ಲಿ ಪಿದಾಡುಜ ಇಲ್ಲಿ ಜೋಕ್ಲೇನ್ ಪತ್ತೊಂದು ಸಮೇತ ಬೈದೆ ರವೆ ಕಿನಿ ಕಿನಿ ಜೋಕ್ಲೇನ್. ಗೈಸ್, ಏತ ಮಲ್ಲ ಬೀಚ್ ಪಂಡ ಪೋಯಿನತ್ತು ಮುಗಿಯೊಂದು ಇಜ್ಜಿ. ಅಡೆ ಎಂಡು ಮುಟ್ಟುಂಡು. ದೇವಾ, ಎಂಚ ತುಷ್ಪಂ. ಬ್ಯಾಕ್ ಕ್ಯಾಮರ್ ತುಷ್ಪವೇ. ಮಲ್ಪ ಬೀಚ್ಡ್ ಚರ್ಮೂರಿ ಬೊಕ್ಕ ವಾಟರ್ ಮೆಲನ್ ಕಟ್ ಮಲ್ದಿತ್ತಿನ, ಪೈನಾಪಲ್ ಕಟ್ ಮಲ್ತಿತ್ತಿನ ಪೀಸಸ್ ಬೊಕ್ಕ ಪಾನಿಪುರಿ ಅವು ಪೂರ ತೂಂಡ. ಮುಲ್ಪ ಬೀಚ್ಡ್ ಪಿರೌಡ್ ತೋಜುಂಡೆ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್. ಮುಲ್ಪ ಪೂರ ಕಡೆ ಎಟ್ಲ ಹೂವೆ ಬಾರ್ಲ, ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಬೊಕ್ಕ ಬಾರ್ ಬೊಕ್ಕ ಪಬ್ ಟೈಪು ಅವು ಪೂರ. ಮುಲ್ಪ ಬರ್ರ ಏತ್ಲ ಉಂಡು, ಕೊರಡು ಮಾತ್ರ ಅಂಚೆನೆ ಕಮ್ಮಿ ಮುಲ್ಪ. ನಮ್ಮ ಬಿಯರ್ ಗೈಕನಿಕ್ ಪೂರ ಕಮ್ಮಿ ಆದುಪ್ಪೊಡು ಮುಲ್ಪ. ಉಂದೇ ಜೀಪ್ ರೈಡ್ಲ ತೊಂಪೋಪೇರು. ಕೆಲವೊಂಜಿ ಉಂಡು ಮುಲ್ಪ. ನಮ್ಮ ಒಂದು ಪ್ಯಾರಾಚೂಟು ಅವು ಉಂದು ಬೊಕ್ಕ ಬೋಟ್ ಪೋಪುನಾಂಡ ಪೂರ ಉಂಡು. ನಮಕ್ ಪೇ ಮಲ್ಪೊಡು, ಅವಿಕ್ ಎಕ್ಸ್ಟ್ರಾ ಪೇ ಮಲ್ಪೊಡು. ಪೊಕ್ಕಡ ಇಂಜಿನಿಕ್ ಅಪುರ ನಮ್ಮ ನಮ್ಮಲ್ಪ ಬೀಚ್ ಇತ್ತಿಲಕಾನೆ ಸೇಮ್ ಅತೆ. ತೂಲೆಗೆ ಎಲ್ಲೆಲ್ಲಿ ಟೆಂಟ್ ಲಕ್ಕ. ಫುಲ್ ಕೋಡೆಲ್ಲ ಅವೇ ಇತ್ತೀನಿ. ಕೋಡದ ಬೀಚ್ ಮಾತ್ರ ಕಲರ್ಫುಲ್ ಇತ್ತು. ಇನ್ನಿತ್ತ ಬೀಚ್ ಒಂಚೂರು ಓಕೆ, ಲೈಟಿಂಗ್ ಪೂರ. ಆಲ್ಮೋಸ್ಟ್ ಪೊಸ ಕಪಲ್ ನಕುಲು ಮದಿಮೈನ, ಅಂಚಿದ ನಾರ್ತ್ದ ಪೊಸ ಕಪಲ್ ನಕುಲು ಪೋತೆ ಮದಿಮೈನ ಅಕುಲ್ ಪೂರ ಮೆಹಂದಿ ಸಮೇತ ಪೋದು ಪೂಜೆ ಅಕುಲ್ ಪೂರ ಬೈದೆರ್ ಜಾಸ್ತಿ. ಬೊಕ ಫಾರಿನರ್ಸ್ ನಕುಲು ಜಾಸ್ತಿ. ಅರ್ಜೆಂಟ್ ನೀರು ಪರಡುಂದಾಂಡ ಗೈಸ್, ಈ ಬಾಟ್ಲಿಗೆ ಏತು ಗೊತ್ತುಂಡೆ? 20 ರೂಪಾಯಿದ ಬಾಟ್ಲಿಗೆ 5 ರೂಪಾಯಿ ಮುಲ್ಪ. ಅವಲ ಕೋಲ್ಡ್ ಇಜ್ಜಿ. ಜೋರ್ ಬಾಜಲ ಅಂಡ್ ಬಂದು ನೀರು ಪರಿಯಾಣ. ಮುಲ್ಪ ನೀರಿಗೆ ರೇಟ್ ಉಂಡು, 5 ರೂಪಾಯಿ. ಬೊಕ್ಕಲ ಫುಲ್ ಫ್ಯಾಮಿಲಿ ಆತನ ಮಸ್ತ್ ಜನ ಫ್ರೆಂಡ್ಸ್ ಪೂರ ಬರೋಡವೆ, ಜಾಲಿ ಆಪುಂಡು. ನಮ್ಮ ನಾಲ್ಕು ಜನ ಅತೆ. ಓಕೆ ಗೈಸ್, ಇನಿತ ವ್ಲಾಗ್ ಇಷ್ಟ ಆನಂದೇನ್ವೆ ನಾನು ನಮ್ಮಲ್ಲ ಪಿದಡುವ. ಇಷ್ಟ ಆದಿತ್ತುನ ಒಂಜಿ ಲೈಕ್ ಮನ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಚಾನೆಲ್ಗೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕದ ಅತ್ನೇಟ ಬಾಯ್, ಸಿಯಾ.